ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 10/7/24 ಬಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಇತ್ತೆ ಸತೋ ಪ್ರಧಾನ ಆದ್ ಇಲ್ಲಗ್ ಪೋಡಾಪುಂಡು. ಆಯ್ನೆಡ್ದವರ ನಿಕ್ಲೆನ ಆತ್ಮ ಪಂದು ತೆರಿಲೆ. ನಿರಂತರ ಬಾಬನು ನೆನಪು ಮಲ್ಪುನ ಅಭ್ಯಾಸ ಮಲ್ಪುಲೆ. ಸದಾ ಉನ್ನತಿದ ಗಮನೊಡು ದೀವೊನ್ಲೆ. ಪ್ರಶ್ನೆ: ವಿದ್ಯಾಭ್ಯಾಸಡು ದಿನ ಪ್ರತಿದಿನ ದುಂಬು ಪೋಂದುಲ್ಲರು ಅತ್ತಂಡ ಪಿರ ಪೋಂದುಲ್ಲರು ಪನ್ಪುನೆತ್ತ ಚಿಹ್ನೆ ದಾದಾದುಂಡು? ಉತ್ತರ: ವಿದ್ಯಾಭ್ಯಾಸಡು ಒಂಜಿ ವೇಳೆ ದುಂಬು ಪೋಂದುಲ್ಲರಂದಿತ್ತಂಡ ಹಗುರತೆದ ಅನುಭವ ಆಪುಂಡು. ಬುದ್ಧಿಡುಪ್ಪುಂಡು ಈ ಶರೀರಂತು ಪತಿತವಾದುಂಡು ಇಂದೆನು ಬುಡೊಡಾಪುಂಡು. ಎಂಕುಲಂತ ಇತ್ತ ಇಲ್ಲಗ್ ಪೋಡಾಪುಂಡು. ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ತೊಂದು ಪೋಪೆರು. ಒಂಜಿ ವೇಳೆ ಪಿರ ಪೋಂದಿತ್ತೆರಡ ನಡವಳಿಕೆಡ್ದು ಅಸುರಿ ಗುಣಕುಲು ತೋಚಿದು ಬರ್ಪುಂಡು. ನಡತೊಂದು ತಿರ್ಗೊಂದು ಬಾಬನ ನೆನಪುಡು ಪೂಜೆರು ಅಕುಲು ಪೂವಾದು ಮಾತೆರೆಗ್ಲ ಸುಖ ಕೊರೆ ಸಾಧ್ಯ ಇಜ್ಜಿ. ಇಂಚಿನ ಜೋಕುಲೆಗ್ ದುಂಬು ಪೋಯ್ಲಕನೆ ಅಕಲ್ನ ಮಾತೆತ್ತಲ ಸಾಕ್ಷಾತ್ಕಾರ ಆಪುಂಡು. ಕೂಡ ಮಸ್ತ್ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಓಂ ಶಾಂತಿ. ಗಿ ಬುದ್ಧಿಡ್ ಇಂದುವೆ ವಿಚಾರೊಪ್ಪಡು ಎಂಕುಲು ಸತೋ ಪ್ರಧಾನಾದ ಬೈದ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲೆಗ್ ತೆರಿಪದು ಕೊರ್ಪೆರು. ಮುಲ್ಪ ಮಾತೆರ್ಲ ಕುಲ್ದೆರು. ಐಟ್ ಕೆಲವೆರು ದೇಹಾಭಿಮಾನಿಲು ಕೂಡ ಕೆಲವೆರು ದೇಹಿ ಅಭಿಮಾನಿಲು ಉಪ್ಪುವೆರು. ಕೆಲವೆರು ಸೆಕೆಂಡ್ ದೇಹಾಭಿಮಾನಿ ಬೊಕ್ಕ ಸೆಕೆಂಡ್ ದೇಹಿ ಅಭಿಮಾನಿ ಆದ್ ಉಪ್ಪುವೆರು. ಎಂಕುಲು ಸದಾ ದೇಹಿ ಅಭಿಮಾನಿ ಆದ್ ಕುಲ್ದುಪ್ಪ ಪಂದು ಏರ್ಲ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೆವರು ಕೆಲವೊಂದು ಸರಿ ಆತ್ಮಾಭಿಮಾನಿ ಕೆಲವೊಂದು ಸರಿ ದೇಹಾಭಿಮಾನುಡುಪ್ಪರು. ಇತ್ತೆ ನಿಕುಲು ಜೋಕುಲೆಗಂತೂ ತೆರಿದುಂಡು ಎಂಕುಲು ಈ ಶರೀರನು ಬುಡ್ದು ಎಂಕಲ್ನ ಇಲ್ಲಗ್ ಪೋಪ. ಆಯ್ನೆಡ್ದವರ ಮಸ್ತ್ ಖುಷಿರ್ದು ಪೋಡು. ಇಡೀ ದಿನ ಇಂದುವೆ ಚಿಂತೆ ಮಲ್ಪುವೆರು. ಎಂಕುಲು ಶಾಂತಿಧಾಮಗ್ ಪೋಡು. ದಯಪಂಡ ಬಾಬಾ ಮಾರ್ಗಣಂತೂ ತೆರಿಪದೇರು. ಬೇತೆ ಮನುಷ್ಯರು ಈ ವಿಚಾರೊಡ್ದು ಕುಳ್ಳುಜೆರು. ಈ ಶಿಕ್ಷಣ ಬೇತೇರೆಗ್ಲ ತಿಕ್ಕುನನೆ ಇಜ್ಜಿ. ಅಕಲ್ನ ಸಂಕಲ್ಪೊಡ್ಲ ಉಪ್ಪುಜಿ. ನಿಕುಲೇ ತೆರಿವರು. ಇಂದು ದುಃಖಧಾಮವಾದುಂಡು. ಇತ್ತೆ ಬಾಬಾ ಸುಖಧಾಮಡು ಪೋಪುನ ಮಾರ್ಗನು ತೆರಿಪದೇರು. ಬಾಬನ ಏತ್ ನೆನಪು ಮಲ್ಪುರೋ ಆತ್ ಯಥಾಯೋಗ್ಯರಾದ ಶಾಂತಿಧಾಮಗ್ ಪೋಪರು. ಐಕ್ ಮುಕ್ತಿ ಪಂದು ಪನೊಡಾಪುಂಡು. ಐಕಾದಿ ಮನುಷ್ಯರು ಗುರುಕುಲಾದ ಮಲ್ತೊನ್ವೆರು. ಆಂಡ ಮುಕ್ತಿ ಜೀವನ್ ಮುಕ್ತಿದ ಬಗ್ಗೆ ಮನುಷ್ಯರು ತೆರಿದಿನ ಇಜ್ಜಿ. ದಯಪಂಡ ಇಂದು ಪೊಸ ಪಾತೆರಾದುಂಡು. ಎಂಕುಲು ಇತ್ತೆ ಇಲ್ಲಗ್ ಪೋಡಾಪುಂಡು ಪಂದು ನಿಕುಲು ಜೋಕುಲೆ ತೆರಿವರು. ಬಾಬಾ ತೆರಿಪೇರು ನೆನಪುದ ಯಾತ್ರೆಡ್ದು ಪವಿತ್ರಾಲೆ. ನಿಕುಲು ಸುರುಸುರುಕು ಶ್ರೇಷ್ಠಾಚಾರಿ ಪ್ರಪಂಚಡು ಬನ್ನಗ ಸತೋ ಪ್ರಧಾನಾದಿತ್ತಾರೆ. ಆತ್ಮ ಸತೋ ಪ್ರಧಾನಾದಿತ್ತನು ಬೇತೆಕ್ಲನ ಜೊತೆ ಸಂಬಂಧ ಐದು ಬೊಕ್ಕ ಆಪುಂಡು. ಏಪ ಗರ್ಭೋಡು ಪೋಪೆರೋ ಅಪಗ ಸಂಬಂಧೋಡು ಬರ್ಪೆರು. ಇಂದು ಎಂಕಲ್ನ ಅಂತಿಮ ಜನ್ಮ ಆದುಂಡು. ಎಂಕುಲು ಪಿರ ತಿರುಗದು ಇಲ್ಲಗ್ ಪೋಡಾಪುಂಡು ಪಂದು ನಿಕ್ಲೆಗ್ ಗೊತ್ತುಂಡು. ಪವಿತ್ರ ಆವಂದಿನ ವಿನಃ ಎಂಕುಲು ಪಾಯರೆ ಸಾಧ್ಯ ಇಜ್ಜಿ. ಈ ರೀತಿ ನಿಕುಲ್ನೊಟ್ಟಿಗೆ ಪಾತೆರೊಡು. ದೇಪಂಡ ಬಾಬನ ಆದೇಶವಾದುಂಡು. ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ತಿರುಗೊಂದು ಬುದ್ಧಿಡಿಂದು ವಿಚಾರೊಪ್ಪಡು. ಎಂಕುಲು ಸತೋ ಪ್ರಧಾನ ಆದ್ ಬೈದ. ಇತ್ತೆ ಸತೋ ಪ್ರಧಾನ ಆದ್ ಪೋಡಾಪುಂಡು. ಬಾಬನ ನೆನಪುರ್ದೆ ಸತೋ ಪ್ರಧಾನ ಆದ್ ಪೋಡು. ದೇಪಂಡ ಬಾಬನೆ ಪತಿತ ಪಾವನಾದುಲ್ಲೇರು. ನಿಕುಲು ಈ ಆಂತರ್ಯೋಡು ತಿರುಗೊಂದು ಪೋಡು. ಎಂಚ ಬಾಬನ ಆತ್ಮಡು ಜ್ಞಾನ ಉಂಡೋ ಅಂಚನೆ ನಿಕುಲು ಆತ್ಮಲಿಗೆ ಜ್ಞಾನ ಉಂಡು. ಶರೀರದ ಮೂಲಕ ಕೇನೊಂದು ಕೂಡ ತೆರಿಪವೇರು. ಶರೀರ ಇಜ್ಜಂದೆ ಆತ್ಮ ಪಾತೆರ ಸಾಧ್ಯ ಇಜ್ಜಿ. ಹಿಂದೆಟ್ಟು ಪ್ರೇರಣೆ ಅತ್ತಂಡ ಆಕಾಶವಾಣಿದ ಪಾತೆರಜ್ಜಿ. ಭಗವಾನ್ ವಾಚ ಉಂಡು ಪಂಡ ಅವಶ್ಯವಾದ ಮೋನೆ ಬೋಡು ಪಂಡ ಶರೀರ ಬೋಡು ರಥ ಬೋಡು. ಕತ್ತೆ ಕುದುರೆದ ರಥ ಅಂತೂ ಇಜ್ಜಿ. ನಿಕುಲ್ಲ ಸಹ ಸುರುಕು ಕಲಿಯುಗ ನಲ್ಲ 40,000 ವರ್ಷಲು ನಡಪುನು ಪಂದು ತೆರಿದಿತ್ತಾರೆ. ಅಜ್ಞಾನ ನಿದ್ರೆಡು ಜೆತುದಿತ್ತಾರೆ. ಇತ್ತೆ ಬಾಬಾ ಬತ್ತದು ಜಾಗೃತ ಆದ್ ಮಲ್ತದೇರು. ನಿಕುಲ್ಲ ಸಹ ಅಜ್ಞಾನಡು ಉಲ್ಲರು. ಇತ್ತೆ ಜ್ಞಾನ ತಿಕ್ಕುದನು ಭಕ್ತಿಗ ಅಜ್ಞಾನ ಪಂದು ಪನೊಡಾಪುನು. ಇತ್ತೆ ನಿಕುಲು ಜೋಕುಲು ಇಂದೆನು ವಿಚಾರ ಮಲ್ಪೊಡು. ಎಂಕುಲು ಎಂಕಲ್ನ ಉನ್ನತಿ ಎಂಚ ಮಲ್ತೊನ್ನಾವು, ಶ್ರೇಷ್ಠ ಪದವಿನ ಎಂಚ ಪಡೆಪುನವು. ತಮ್ಮ ಇಲ್ಲಗ್ ಪೋದು ಕೂಡ ಪೊಸ ರಾಜಧಾನಿಡು ಬತ್ತದು ಶ್ರೇಷ್ಠ ಪದವಿನ ಪಡೆಯುಡು. ಐಕಾದ ನೆನಪದ ಯಾತ್ರೆ ಉಂಡು. ನಿಕ್ಲೆನ ಆತ್ಮ ಪಂದಂತೂ ಅವಶ್ಯವಾದ ತೆರಿಯೋಡಾಪುನು. ಎಂಕುಲು ಮಾತ ಆತ್ಮದ ಅಪ್ಪ ಪರಮಾತ್ಮ ಆದುಲ್ಲೇರು. ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು. ಅಂಡ ಮನುಷ್ಯರು ಈತಿಯಲ್ಯ ಪಾತೆರುನು ತೆರಿಯುಜೇರು. ನಿಕುಲು ಇಂದೆನೆ ತೆರಿಪೌಲಿ. ಇಂದು ರಾವಣ ರಾಜ್ಯವಾದುಂಡು. ಐನೆಡ್ದವರ ನಿಕ್ಲನ ಬುದ್ಧಿ ಭ್ರಷ್ಟಾಚಾರಿ ಆದ ಬುರ್ತುನು. ಏರು ವಿಕಾರುಡು ಪೋಪುಜೆರೋ ಅಕುಲು ಪಾವನಾದುಪ್ಪೇರು. ಎಂಚ ಸನ್ಯಾಸುಲು ಉಲ್ಲೇರು ಪಂದು ಮನುಷ್ಯರು ತೆರಿವೇರು. ಆಂಡ ಬಾಬಾ ಪನ್ಪೆರು ಅಕುಲಂತೂ ಅಲ್ಪಕಾಲಗಾದು ಪಾವನಾಪೆರು. ಅಂಡ ಪ್ರಪಂಚ ಅಂತೂ ಪತಿತವಾದುಂಡತ್ತೆ. ಪಾವನ ಪ್ರಪಂಚ ಸತ್ಯಯುಗವಾದುಂಡು. ಪತಿತ ಪ್ರಪಂಚಡು ಸತ್ಯಯುಗದ ಸತ್ಯಯುಗತಂಚಿನ ಪಾವನೆರು ಏರ್ಲೋಪೆರೆ ಸಾಧ್ಯ ಇಜ್ಜಿ. ಅಲ್ಪಂತೂ ರಾವಣ ರಾಜ್ಯನೇ ಒಪ್ಪುಜಿ, ವಿಕಾರದ ಪಾತಿರನೇ ಒಪ್ಪುಜಿ, ನಡತೊಂದು ತಿರುಗೊಂದು ಬುದ್ಧಿಡು ಇಂದುವೆ ಚಿಂತನೆ ಒಪ್ಪುಂಡು. ಬಾಬಡ ಈ ಜ್ಞಾನ ಉಂಡತ್ತೆ. ಬಾಬಾ ಜ್ಞಾನಸಾಗರ ಆದುಲ್ಲಿ ರೈಡ್ದವರ ಅವಶ್ಯವಾದ ಜ್ಞಾನದ ಬಿಂದುಲು ಹರಿಯೊಂದುಪ್ಪುಂಡು. ನಿಗುಲ ಸಹ ಜ್ಞಾನ ಸಾಗರಡ್ದು ಪಿದರ್ದು ನದಿಕುಳು ಪಂಡ ಸುದೆಕುಲು ಆದುಲ್ಲರು. ಅಕುಲಂತೂ ಸದಾ ಆರಂತೂ ಜ್ಞಾನ ಸಾಗರ ಆದುಪ್ಪೇರು. ನಿಕುಲು ಸದಾ ಸಾಗರತ್ತು ನಿಕುಲು ಜೋಕುಲು ತೆರಿವರು ಎಂಕುಲು ಮಾತೆರ್ಲ ಸಹೋದರ ಸಹೋದರಿಯರಾದುಲ್ಲ. ನಿಕುಲು ಜೋಕುಲು ಓದುವರು ವಾಸ್ತವಡು ಸ್ಥೂಲ ಸುದೆಕುಲು ಸುದೆಕುಲ್ನ ಪಾತೆರತ್ತು ಸುದೆಕುಲ್ನ ಪಾತೆರ ಬರ್ಪುನಿರ್ದವರ ಗಂಗಾ ಜಮುನಾ ಅಂಚಿನತ್ತ ಸುದೆಕುಲ್ನ ಪುದಾರ್ನ ಪನ್ಪೇರು. ನಿಕುಲು ಇತ್ತೆ ಬೇಹದ್ದುಡು ಉಂತುದಾರು. ಇತ್ತೆ ಎಂಕುಲು ಮಾತ ಆತ್ಮಲು ಒರಿ ಬಾಬನ ಜೋಕುಲು ಸಹೋದರ ಸಹೋದರಾದುಲ್ಲ. ಇತ್ತೆ ಎಂಕುಲು ಪಿರತಿರ್ಗಿದ ಇಲ್ಲಗ ಪೋಡಾಪುಂಡು. ಅಲ್ಪೊರ್ದು ಬತ್ತದು ಶರೀರರೂಪಿ ಸಿಂಹಾಸನಡು ವಿರಾಜಮಾನ ಆದುಪ್ಪ. ಮಸ್ತು ಸೂಕ್ಷ್ಮ ಆತ್ಮ ಆದುಂಡು. ಸಾಕ್ಷಾತ್ಕಾರ ಆಪುನಿರ್ದವರ ತೆರಿಯುನುರ್ಜೆರು ಆತ್ಮ ಶರೀರನು ಬುರ್ದು ಪೋಪುಂಡು ಪಂಡ ತರೆ ಹಿಡ್ದು ಪೋಂಡು ಪಂದು ಕೆಲವರು ಪನ್ಪೇರು. ಕಣ್ಣಿರ್ದು ಪೋಂಡು ಬಾಯಿರ್ದು ಪೋಂಡು ಬಾಯಿ ಓಪನ್ ಆದಿತ್ತುಂಡು ಪಂದು ಕೆಲವರು ಪನ್ಪೇರು. ಆತ್ಮ ಶರೀರವನ್ನು ಬುರ್ದು ಬಿದರ್ದು ಪೋಪುಂಡು ಪಂಡ ಶರೀರ ಜಡವಾದ ಬುಡ್ಪುಂಡು. ಇನ್ನು ಜ್ಞಾನವಾದುಂಡು. ವಿದ್ಯಾರ್ಥಿಲ್ನ ಬುದ್ಧಿಡು ಇಡೀ ದಿನ ವಿದ್ಯೆನೆ ನೆನಪುಪ್ಪುಂಡು. ಅವೇ ರೀತಿ ನಿಕಲ್ನ ಬುದ್ಧಿಡು ಇಡೀ ದಿನ ವಿದ್ಯೆದ ವಿಚಾರ ನಡತೊಂದುಪ್ಪೊಡು. ಎಡ್ಡೆಡ್ಡೆ ವಿದ್ಯಾರ್ಥಿಲ್ನ ಕೈಟ್ ಸದಾ ಒವ್ವಾಂಡಲೊಂಜಿ ಪುಸ್ತಕ ಉಪ್ಪುಂಡು. ಓದೊಂದು ಉಪ್ಪೇರು. ಬಾಬಾ ತೆರಿಪೇರು ನಿಕಲ್ನವು ಇಂದು ಅಂತಿಮ ಜನ್ಮವಾದುಂಡು. ಇಡೀ ಸೃಷ್ಟಿ ಚಕ್ರನು ತಿರುಗದು ಅಂತ್ಯಡು ಬೈದರು. ಐದವರ ಬುದ್ಧಿಡು ಇಂದುವೆ ಸ್ಮರಣೆ ಉಪ್ಪೊಡು. ಧಾರಣೆ ಮಾಲ್ತದ ಬೇತಕ್ಲಿಗೆ ತೆರಿಪೋಡು. ಕೆಲವರಿಗಂತೂ ಧಾರಣೆ ಆಪುನನೇ ಇಜ್ಜಿ. ಶಾಲೆಡ್ಲ ನಂಬರ್ ವಾರು ವಿದ್ಯಾರ್ಥಿಲು ಉಪ್ಪೇರು. ಮಸ್ತ್ ಸಬ್ಜೆಕ್ಟುಲು ಉಪ್ಪುಂಡು. ಅಂಡ ಮುಲ್ಪ ಅಂತೂ ಒಂಜೇ ಸಬ್ಜೆಕ್ಟ್ ಉಂಡು. ದೇವತೆಲು ಆವಡಾಪುಂಡು. ವಿದ್ಯೆದ ಚಿಂತನೆ ನಡತೊಂದುಪ್ಪಡು. ಇಂದೇನು ಬುಡ್ದು ವಿದ್ಯೆ ಮರೆತದು ಬೇತೆ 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 ವಿಚಾರಲು ನಡತೊಂದುಪ್ಪು ನತ್ತು. ಎಂಚ ವ್ಯಾಪಾರಿಲು ಉಪ್ಪೇರು ಅಕುಲು ತಮ್ಮ ವ್ಯಾಪಾರದ ಚಿಂತನೆಡೆ ಉಪ್ಪೇರು. ವಿದ್ಯಾರ್ಥಿಲು ವಿದ್ಯಾಭ್ಯಾಸಡು ಉಪ್ಪೇರು. ಅಂಚಿನ ನಿಕುಲು ಜೋಕುಲು ವಿದ್ಯಾಭ್ಯಾಸಡು ಉಪ್ಪೊಡಾಪುಂಡು. ಅಂತಾರಾಷ್ಟ್ರೀಯ ಯೋಗ ಸಮ್ಮೇಳನದ ಒಂಜಿ ನಿಮಂತ್ರಣ ಪತ್ರ ಬತ್ತದಿತ್ತುಂಡು. ಅಕಲೆಗ್ ನಿಕುಲು ಬರೆಯೋಲಿ. ನಿಕುಲ್ನವು ಹಠಯೋಗವಾದುಂಡು. ಇಂದೆತ್ತ ಗುರಿ ಉದ್ದೇಶ ದಾದಾದುಂಡು. ಇಂದೆರ್ದ್ ಎಂಚಿನ ಲಾಭ ಆಪುಂಡು. ಎಂಕುಲಂತೂ ರಾಜಯೋಗನು ಕಲ್ತೊಂದುಲ್ಲ. ಪರಮಪಿತ ಪರಮಾತ್ಮ ಏರು ಜ್ಞಾನಸಾಗರ ಆದುಲ್ಲೇರು. ಆ ರಚಯಿತ ತನ್ನ ಬೊಕ ರಚನೆದ ಜ್ಞಾನವನ್ನು ತೆರಿಪವೇರು. ಎಂಕುಲು ಇತ್ತ ಪಿರ ತಿರುಗುದಿಲ್ಲಗ ಪೋಡಾಪುಂಡು. ಮನ್ಮನಾಭವ ಇಂದು ಎಂಕಲ್ನ ಮಂತ್ರವಾದುಂಡು. ಎಂಕುಲು ಬಾಬಾ ಬೊಕ್ಕ ಬಾಬನ ಮೂಲಕ ತಿಕ್ಕುನ ಆಸ್ತಿನು ನೆನಪು ಮಲ್ಪ. ನಿಕುಲು ವಾ ಹಠಯೋಗ ಇಂಚಿನೇನು ಮಲ್ತೊಂದು ಬೈದರು. ಇಂದೆತ್ತ ಗುರಿ ಉದ್ದೇಶ ದಾದ. ಎಂಕುಲಂತೂ ಎಂಕ್ಲೆನ್ ತೆರಿಪದ ಎಂಕ್ಲೆನ್ ತೆರಿಪದ. ಎಂಕುಲು ಇಂದಿನ ಕಲ್ತೊಂದುಲ್ಲ. ಐರ್ದವರ ನಿಕಲ್ನ ಈ ಹಠಯೋಗರ್ದು ಎಂಚಿನ ತಿಕ್ಕುಂಡು. ಈ ರೀತಿ ಪ್ರತ್ಯುತ್ತರನು ಸಾರ ರೂಪೋಡು ಬರೆಯೋಡು. ಇಂಚಿನ ನಿಮಂತ್ರಣ ಪತ್ರಗಳಂತೂ ನಿಕಲ್ನ ಕೈತಲ್ ಮಸ್ತ್ ಬರೊಂದುಪ್ಪುಂಡು. ಅಖಿಲ ಭಾರತೀಯ ಸರ್ವಧರ್ಮದ ಸಮ್ಮೇಳನದ ನಿಮಂತ್ರಣ ಬತ್ತದಿತ್ತುಂಡು. ಬೊಕ ನಿಕ್ಲೆನ್ ಕೇಂಡೇರು ತಮ್ಮ ಗುರಿ ಉದ್ದೇಶ ಎಂಚಿನ ಪಂದು ಅಂಚಿನ ಸಮಯಡು ಎಂಕುಲು ಇಂದೇನು ಕಲ್ತೊಂದುಲ್ಲ ಪಂದು ತೆರಿಪಲೆ. ಎಂಕುಲ್ನೇನು ಅವಶ್ಯವಾದ ತೆರಿಪೋಡು. ನಿಕುಲು ಈ ರಾಜಯೋಗನು ಕಲ್ತೊಂದುಲ್ಲರು ತೆರಿಪಲೆ. ಎಂಕುಲು ಇನ್ನೇನು ಕಲ್ತೊಂದುಲ್ಲ. ಎಂಕುಲೆಗ್ ಇನ್ನೇನು ಓದವನಾರು ಭಗವಂತೆ ಆದುಲ್ಲೇರು. ಎಂಕುಲು ಮಾತೆರ್ಲ ಸಹೋದರ ಆದುಲ್ಲ. ಎಂಕುಲು ಎಂಕ್ಲಿನ ಆತ್ಮ ಪಂದು ತೆರಿಯುವ. ಬೇಹದ್ದುದ ಬಾಬಾ ತೆರಿಪೋರು. ಎಂಕ್ಲಿನ ನಿಕ್ಲಿನ ಆತ್ಮ ಪಂದು ತೆರಿದು ಏನನ್ನು ಒರಿಯನ ನೆನಪು ಮಲ್ಪುಲೆ. ಅಪಗ ನಿಕ್ಲಿನ ಪಾಪಲು ಪರಿಹಾರ ಆಪುಂಡು. ಇಂಚಿನ ಬರವಣಿಗೆನು ಮಸ್ತ್ ಪೊರ್ಲಾದ ಮುದ್ರಣ ಮಲ್ತು ದಿವೊನ್ಲೆ. ಒಲ್ಪ ಒಲ್ಪ ಸಮ್ಮೇಳನ ಆಪುಂಡು ಅಲ್ಪಗು ಕಡಪುಡ್ಲೆ. ಅಪಗ ಮುಕುಲಂತು ಮಸ್ತ್ ಎಡ್ಡೆ ನಿಯಮಪೂರ್ವಕವಾಯಿನ ಪಾತೆರನು ಕಲ್ಪೇರು ಪಂದು ತೆರಿವೇರು. ಈ ರಾಜಯೋಗರ್ದು ರಾಜರಿಗಳ ರಾಜ ವಿಶ್ವಗು ಮಾಲೀಕ ಆವೊಂದುಲ್ಲ. ಪ್ರತಿ 5000 ವರ್ಷದ ಬೊಕ್ಕ ಎಂಕುಲು ದೇವತೆಲಾಪ ಕುಡ ಮನುಷ್ಯರಾಪ. ಇಂಚ ವಿಚಾರ ಸಾಗರ ಮಂಥನ ಮಲ್ತದು ಪೊರ್ಲುದ ಮಸ್ತ್ ಪೊರ್ಲು ಆದ್ ಬರೆಯೋಡು. ಏರೇ ನಿಕಲ್ನ ಉದ್ದೇಶ ನಿಕಲ್ನೊಟ್ಟಿಗೆ ಪ್ರಶ್ನೆ ಮಲ್ಪೇರು. ಅಪಗ ಇಂಚ ಮುದ್ರಣ ಮಲ್ಪುನೇನು ದಿವೊನೊಡು. ಇಂದು ಎಂಕಲ್ನ ಗುರಿ ಉದ್ದೇಶವಾದುಂಡು ಪಂದು ಬರೆಪುನೇರ್ದವರ ಪ್ರಭಾವ ಊರುಂಡು. ಇಂದೆಟ್ ಒವ್ವೇ ಹಠಯೋಗ ಅತ್ತಂಡ ಶಾಸ್ತ್ರನು ಓದುನ ಪಾತೆರೆಜ್ಜಿ. ಆಕಲೆಗ್ ಏತೊಂಜಿ ಶಾಸ್ತ್ರದ ಅಹಂಕಾರ ಉಪ್ಪುಂಡು. ನಿಕ್ಲೆನ ಶಾಸ್ತ್ರದ ಅಥಾರಿಟಿ ಪಂದು ತೆರಿವೇರು. ವಾಸ್ತವಡು ಅಕುಲಂತೂ ಪೂಜಾರಿ ಆದುಲ್ಲೇರು. ಅಥಾರಿಟಿ ಪಂದು ಪೂಜ್ಯರೆಗ್ ಪನೊಡಾಪುಂಡು. ಐನೆರ್ದವರ ಪೂಜಾರ್ಲೆಗ್ ಎಂಚಿನ ಪನ್ಪೇರು. ಎಂಕುಲು ಎಂಚಿನ ಕಲ್ತೊಂದುಲ್ಲ ಪಂದು ಸ್ಪಷ್ಟ ಮಲ್ತದು ಬರೆಯೋಡು. ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ಪುದರಂತೂ ಪ್ರಸಿದ್ಧವಾದುಂಡು. ರಡ್ಡು ಪ್ರಕಾರದ ಯೋಗಲುಂಡು. ಒಂಜಿ ಹಠಯೋಗ ನಾನೊಂಜಿ ಸಹಜ ಯೋಗವಾದುಂಡು. ಸಹಜ ಯೋಗನು ಮನುಷ್ಯರು ಕಲ್ಪೇರೆ ಸಾಧ್ಯ ಇಜ್ಜಿ. ಒರಿ ಪರಮಾತ್ಮನೇ ಕಲ್ಪವೇರು. ಒರಿನ ಮಸ್ತ್ ಪ್ರಕಾರದ ಯೋಗಲು ಮಾತಲ ಮನುಷ್ಯರ ಮತದ ಲೆಕ್ಕ ಉಂಡು. ಸತ್ಯ ಯುಗೊಟ್ಟು ದೇವತೆಗಳಿಗೆ ಏರ್ನ ಮತದ ಅವಶ್ಯಕತೆಲ ಇಜ್ಜಿ. ದೇಪಂಡ ಅಕ್ಲೆಗ್ ಆಸ್ತಿ ತಿಕ್ಕುದುಂಡು, ಶ್ರೇಷ್ಠ ಮತ ತಿಕ್ಕುದುಂಡು. ಅಕುಲು ದೇವತೆಲು ಪಂಡ ದೈವಿ ಗುಣ ಅಂತ ಆದುಲ್ಲೆರು. ಏರಡ ಇಂಚಿನ ಗುಣಕುಲು ಇಜ್ಜೋ ಅಕಲೆಗ್ ಅಸುರೇರು ಪಂದ್ ಲೆಪ್ಪೊಡಾಪುಂಡು. ದೇವತೆಲ್ನ ರಾಜ್ಯ ಇತ್ತುಂಡು ಕುಡ ಅಕುಲು ಓಡೆಗ್ ಪೋಯಿರು. 84 ಜನ್ಮನು ಎಂಚ ದೆತ್ತೊಂಡೆರು. ಇಂದೆತ ಬಗ್ಗೆ ಏನಿದ ಚಿತ್ರೊಡು ತೆರಿಪಾವೊಡು. ಏನಿ ಚಿತ್ರ ಮಸ್ತ್ ಎಡ್ಡೆ ಆದುಂಡು. ನಿಕಲ್ನ ಮನಸ್ಸುಡು ಎಂಚಿನ ಉಂಡೋ ಅವು ಈ ಏನಿ ಚಿತ್ರೊಡು ಉಂಡು. ಮಾತಲ ವಿದ್ಯೆದ ಮಿತ್ತ್ ಆಧಾರಿತವಾದುಂಡು. ವಿದ್ಯೆದ ಸಂಪಾದನೆಗೆ ಮೂಲವಾದುಂಡು. ಇಂದು ಮಾತೆರ್ದಲ ಶ್ರೇಷ್ಠ ವಿದ್ಯೆಯಾದುಂಡು, ಅತ್ಯುತ್ತಮವಾದುಂಡು. ಅಂಡ ಅತ್ಯುತ್ತಮ ಪಂಡ ಎಡ್ಡೆ ವಿದ್ಯೆ ಓ ವಾ ವಿದ್ಯೆರ್ದು ಮನುಷ್ಯರ್ದು ದೇವತೆ ಡಬಲ್ ಕಿರೀಟಧಾರಿಲು ಆಪೆರು ಪಂದ್ ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಇತ್ತೆ ನಿಕುಲು ಡಬಲ್ ಕಿರೀಟಧಾರಿ ಆಪುನ ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ವಿದ್ಯೆ ಒಂಜೇ ಒಂಜೇ ಅಂಡ ಇಂದೆರ್ದೆ ಕೆಲ ಕೆಲವರು ಕೆಲ ಕೆಲವೊಂಜಿ ಪದವಿನ ಪಡೆಪೆರು. ಇಂದು ಆಶ್ಚರ್ಯದ ಪಾತೆರಾದುಂಡು. ಒಂಜೆ ವಿದ್ಯೆರ್ದು ರಾಜಧಾನಿ ಸ್ಥಾಪನೆ ಆಪುಂಡು. ಇಂದೆರ್ದು ರಾಜರ್ಲ ಆಪೆರು, ಪ್ರಜೆಕುಲ್ಲ ಆಪೆರು. ಆಂಡ ಅಲ್ಪ ದುಃಖದ ಪಾತೆರಣೆ ಉಪ್ಪುಜಿ, ಪದವಿಲಂತೂ ಉಪ್ಪುಂಡತ್ತೆ. ಮುಲ್ಪ ಮಸ್ತ್ ಪ್ರಕಾರದ ದುಃಖಲುಂಡು. ರೋಗಲು, ಬಡತನ, ಅತಿವೃಷ್ಟಿ, ಅನಾವೃಷ್ಟಿ ಆವೊಂದು ಉಪ್ಪುಂಡು. ಪಂಡ ಜಾಸ್ತಿಯಾದ ಬರ್ಸ ಆರ್ಪುಂಡು, ಇಜ್ಜಿನ ಬರ್ಸನ ಇಜ್ಜಂದೆ ಬರಗಾಲ ಬರ್ಪುಂಡು. ಭಲೆ ಲಕ್ಷಾಧಿಪತಿ ಕೋಟ್ಯಾಧಿಪತಿಲು ಆದುಪ್ಪು ಜನ್ಮವಂತ ವಿಕಾರವರ್ದೇ ಆಪುಂಡತ್ತೆ. ಉಮಿಲ್ಲ ತುಚ್ಚಿನೋ ಇಂದು ಮಾತಲ ದುಃಖ ಆದುಂಡತ್ತೆ. ಪುದರೆ ಆದುಂಡು ರೌರವ ನರಕ. ಆಂಡಲ ಇಂಚಿನಕುಲು ಸ್ವರ್ಗೋಡು ಪೊಯಿರು ಪಂದು ಪಣೊಂದು ಉಪ್ಪೇರು. ಆಂಡ ಸ್ವರ್ಗ ಅಂತೂ ನಲ್ಲ ಬರ್ರೆ ಉಂಡು ಪಂದು ಮಿತ್ತು ಸ್ವರ್ಗ ಒಲ್ಪೊಂಡು ಎಂಚ ಪೋಯಿರು ಇಂದೇನು ತೆರಿಪೋನು ಮಸ್ತ್ ಸಹಜವಾದುಂಡು. ಬಾಬಾ ಪ್ರಬಂಧ ಕೊಡ್ತಿರು, ಬರೆಪುನ ಜೋಕುಲ್ನ ಕೆಲಸವಾದುಂಡು. ಧಾರಣ ಇತ್ತಂಡ ಅವಶ್ಯವಾದ ಬರೆಪೇರು. ಮುಖ್ಯ ಪಾತ್ರವನ್ನು ಜೋಕ್ಲೆಗ್ ತೆರಿಪದು ಕೊರ್ಪೇರು. ನಿಕ್ಲೆನ ಆತ್ಮ ಬಂದು ತೆರಿಲಿ. ಇತ್ತೆ ಪಿರ ತಿರುಗದು ಪೋಡಾಪುನು. ಎಂಕ್ಲು ಸತೋ ಪ್ರಧಾನ ಆದಿತ್ತ ಇತ್ ಅಪಗ ಖುಷಿಕ್ ಪಾರಣೆ ಇಜ್ಜಾಂಡ್. ಇತ್ತೆ ತಮೋ ಪ್ರಧಾನ ಆದುಲ್ಲ, ಏತು ಸಹಜವಾದುಂಡು. ಬಾಬಾ ಮಸ್ತ್ ವಿಚಾರವನ್ನು ತೆರಿಪೇರು ಪನ್ನಗ ಕುಳ್ದು ಮಸ್ತ್ ಎಡ್ಡೆ ತೆರಿಪದು ಕೊರಡು. ಒತ್ತೊನು ಅಂದಿತ್ತಂಡ ಮೊಕುಲು ಎಂಕಲ್ನ ಕುಲತಕುಲು ಅತ್ತು ಪಂದು ತೆರಿಯೊಡಾಪುಂಡು. ವಿದ್ಯಾಭ್ಯಾಸಡು ದಿನ ಪ್ರತಿದಿನ ದುಂಬು ಪೋಡಾಪುಂಡು. ಪಿರಾವು ಪಾಯರ ಬಲ್ಲಿ. ದೈವಿ ಗುಣಕುಲ್ನ ಬದಲಾದ ಅಸುರಿ ಗುಣಕುಲಿಂದ ಧಾರಣೆ ಮಲ್ಪುನವು ಪಿರಾವುಗು ಪೋಯ್ಲೆಕತ್ತೆ. ವಿಕಾರನು ಬುಡ್ಪಾರು. ದೈವಿ ಗುಣಕುలను ಧಾರಣೆ ಮಲ್ತದು ಮಸ್ತ್ ಹಗುರಾವೊಡು. ಈ ಶರೀರ ಪತಿತವಾದುಂಡು, ಇನ್ನೇನು ಬುಡುಡಾಪುಂಡು. ಎಂಕುಲಂತೂ ಇತ್ತೆ ಇಲ್ಲಗ ಪೋಡಾಪುಂಡು. ಬಾಬನ ನೆನಪು ಮಲ್ಪಂದಿತ್ತಂಡ ಪೂಕುಲಾಪುಜೆರು. ಮಸ್ತ್ ಶಿಕ್ಷಣ ಅನುಭವಿಸಡಾಪುಂಡು. ದುಂಬು ಪೊಯ್ಲೆಕನೆ ನಿಕ್ಲೆಗ್ ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು. ನಿಕುಲು ಎಂಚಿನ ಸೇವೆ ಮಲ್ತದಾರು ಪಂದು ಕೇನುವೆರು. ನಿಕುಲು ಏಪನೋ ಕೋರ್ಟುಗು ಪೋತಿಜರು. ಆಂಡ ಈ ಬ್ರಹ್ಮ ಮಾತೆಲ್ನ ತೂತೇರು. ಎಂಚ ಮೊಕುಲು ಕಲ್ವೇರ್ನ ಪತ್ತೇರು. ಐದು ಬೊಕ್ಕ ಪ್ರಕರಣ ನಡಪುನ ಅಂಚನೆ ಅಲ್ಪಲ ಮಾತೆಲ್ಲ ಸಾಕ್ಷಾತ್ಕಾರ ಮಲ್ಪೊಂದು ಉಪ್ಪೇರು. ಶಿಕ್ಷಣ ಅನುಭವಿಸಿದ ಐದು ಬೊಕ್ಕ ಮಸ್ತ್ ಕಡಿಮೆ ಪದವಿಯನ್ನು ಪಡೆಪೇರು. ಶಿಕ್ಷಕರಿಗಂತೂ ಮೊಕುಲು ಅನುತ್ತೀರ್ಣಾದ ಬಿಡ್ಪೇರು ಪಂದು ದಯೆ ಬರ್ಪುಂಡತ್ತೆ. ಬಾಬನ ನೆನಪು ಮಲ್ಪುನ ಸಬ್ಜೆಕ್ಟ್ ಮಾತೆರ್ದಲ್ಲಿ ಎಡ್ಡೆ ಆದುಂಡು. ಇಂದೆರ್ದ ಪಾಪಲು ಭಸ್ಮ ಆಪುಂಡು. ಬಾಬಾ ಎಂಕ್ಲೆಗ್ ಓದವೇರು. ಇಂದುವೆ ಸ್ಮರಣೆ ಮಲ್ತೊಂದು ತಿರ್ಗೊಂದು ಉಪ್ಪೊಡು. ವಿದ್ಯಾರ್ಥಿನ ಶಿಕ್ಷಕರನ್ನು ನೆನಪು ಮಲ್ಪೇರು. ಕೂಡ ಬುದ್ಧಿಡು ವಿದ್ಯೆ ಉಪ್ಪುಂಡು. ಶಿಕ್ಷಕರನೊಟ್ಟಿಗೆ ಯೋಗ ಅಂತೂ ಅವಶ್ಯವಾದ ಉಪ್ಪುಂಡತ್ತೆ. ಬಾಬಾ ಎಂಕ್ಲೆಗ್ ಓದವೇರು. ಬುದ್ಧಿಡಿ ವಿದ್ಯೆ ಉಪ್ಪುಂಡು. ಶಿಕ್ಷಕರನ ಜೊತೆ ಯೋಗ ಅಂತೂ ಅವಶ್ಯವಾದ ಉಪ್ಪುಂಡತ್ತೆ. ಇಂದು ಬುದ್ಧಿಡು ಉಪ್ಪೊಡು. ಎಂಕ್ಲು ಮಾತ ಸಹೋದರರಿಗೆ ಒರಿಯೇ ಶಿಕ್ಷಕ ಆದುಲ್ಲೆರು. ಆರು ಪಾರಲೌಕಿಕ ಶಿಕ್ಷಕ ಆದುಲ್ಲೆರು. ದುಂಬು ಪೊಯ್ಲೆಕನೆ ಮಸ್ತ್ ಜನಕು ತೆರಿಯುಂಡು. ಅಹೋ ಪ್ರಭು ನಿನ್ನ ಲೀಲೆ ಅಪರಮಪಾರ. ಇಂಚ ಮಹಿಮೆ ಮಲ್ತದು ಶರೀರ ಬುಡ್ಪೇರು. ಅಂಡ ಎಂಚಿನೆಲ್ಲ ಪಡೆಯರೆಗ ಆಪುಜಿ. ದೇಹಾಭಿಮಾನುಡು ಬರ್ಪುನೆರ್ದವರನೆ ಉಲ್ಟಾ ಕೆಲಸನು ಮಲ್ಪೇರು. ದೇಹಿಯಾಭಿಮಾನಿ ಆಪುನೆರ್ದವರ ಎಡ್ಡೆ ಕೆಲಸ ಆಪುಂಡು. ಬಾಬಾ ತೆರಿಪೇರು ನಿಕುಲು ನಾವು ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಪಿರ ತಿರುಗದು ಪೋಡಾಪುಂಡು. ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ತದು ಮಾತೆಲ್ಲ ಪಿರ ತಿರುಗದು ಪೋಡಾಪುಂಡು. ಇಷ್ಟ ಉಪ್ಪಂದು ಉಪ್ಪಡು ಉಪ್ಪಂದೆಪ್ಪಡು ಆಂಡ ಅವಶ್ಯವಾದ ಪೋಡಾಪುಂಡು. ಒಂಜಿ ದಿನ ಇಂಚಲ ಬರ್ಪುಂಡು. ಪ್ರಪಂಚ ಖಾಲಿ ಆದು ಬಿಡ್ಪುಂಡು. ಕೇವಲ ಭಾರತನೇ ಉಪ್ಪುಂಡು. ಅರ್ಧಕಲ್ಪ ಕೇವಲ ಭಾರತನೇ ಉಪ್ಪುಂಡು. ಪಂಡ ಪ್ರಪಂಚ ಏತು ಖಾಲಿ ಆದುಪ್ಪುಂಡು. ಈ ವಿಚಾರ ನಿಕಲ್ನ ವಿನಃ ಬೇತೇರ್ನ ಬುದ್ಧಿ ಇಡ್ಲ ಉಪ್ಪುಜಿ. ಆ ಸಮಯಡು ಅಪಗ ಏರ್ಲ ನಿಕಲ್ನ ಶತ್ರುಳು ಉಪ್ಪುಜೇರು. ಶತ್ರುಳು ದಯಗ್ ಬರ್ಪೇರು. ಕಾಸುದ ಪಿರೋಡು ಭಾರತಡು ಬ್ರಿಟಿಷರ್ ಬೊಕ್ಕ ಮುಸಲ್ಮಾನರು ದಯಗ್ ಬತ್ತೇರು. ಕಾಸು ತೀಯರು. ಮಸ್ತ್ ಕಾಸು ಇತ್ತನು. ಇತ್ತೆ ಕಾಸುಲ ಇಜ್ಜಿ, ಆಯ್ನೆರ್ದವರ ಬೇತೇರ್ಲ ಇಜ್ಜಿ. ಕಾಸನ್ನು ದೆತ್ತೊಂದು ಖಾಲಿ ಮಲ್ತದು ಪೋಯರು. ಮನುಷ್ಯರಿಗಿಂದು ಗೊತ್ತಿಜ್ಜಿ. ನಾಟಕದ ಅನುಸಾರ ಕಾಸುನಂತೂ ನಿಕುಲೆ ಸಮಾಪ್ತಿ ಮಲ್ತು ಬಿಡ್ತಾರು ಪಂದು ಬಾಬಾ ತೆರಿಪೋಯರು. ನಿಕುಲೆಗ್ ನಿಶ್ಚಯ ಉಂಡು. ಇತ್ತೆ ಎಂಕುಲು ಬೇಹದ್ದದ ಬಾಬನ ಕೈತಲ್ಗ್ ಬೈದ. ಇದು ಈಶ್ವರ್ಯ ಪರಿವಾರವಾದುಂಡು ಪಂದು ಬೇತೇರ್ಲ ಸಂಕಲ್ಪಡ್ಲ ಉಪ್ಪುಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ, ನಡತೊಂದು, ತಿರುಗೊಂದು ಬುದ್ಧಿಡ್ ವಿದ್ಯಾಭ್ಯಾಸದ ಚಿಂತನೆ ಮಲ್ಪೊಡಾಪುಂಡು. ಒವ್ವೇ ಕಾರ್ಯನು ಮಲ್ತೊಂದು ಬುದ್ಧಿಡ್ ಸದಾ ಜ್ಞಾನದ ಜ್ಞಾನ ಹನಿಯೊಂದು ಪೊಡಾಪುಂಡು. ಇಂದು ಮಸ್ತು ಎಡ್ಡೈನ ವಿದ್ಯೆಯಾದುಂಡು. ಇಂದೆನ್ ಓದುದು ಡಬಲ್ ಕಿರೀಟಧಾರಿಯಾದ್ ಪೊಡಾಪುಂಡು. ರಡ್ಡ್, ಎಂಕುಲು ಆತ್ಮ ಸಹೋದರ ಸಹೋದರಾದುಲ್ಲ ಪನ್ಪುನ ಅಭ್ಯಾಸ ಮಲ್ಪೊಡಾಪುಂಡು. ದೇಹಾಭಿಮಾನಡು ಬರ್ಪುನಿರ್ದವರ ಉಲ್ಟಾ ಕರ್ಮೋಲ ಆಪುಂಡು. ಐನೆರ್ದವರ ಏತ್ ಸಾಧ್ಯನೋ ಆತ್ ದೇಹಿ ಅಭಿಮಾನಿಯಾದ್ ಪೊಡಾಪುಂಡು. ವರದಾನ, ಸತ್ಯತೆದ ಶಕ್ತಿದ ಮುಖಾಂತರ ಸದಾ ಖುಷಿಲು ಖುಷಿಟ್ ನಾಟ್ಯ ಗೊಬ್ಬುನಂಚಿನ ಶಕ್ತಿಶಾಲಿ ಮಹಾನ್ ಆತ್ಮ ಭವ. ಸತ್ಯ ಆಯಿನಕುಲು ನಾಟ್ಯ ಮಲ್ಪೆರ್ ಪಂದ್ ಪನೊಡಾಪುಂಡು. ಸತ್ಯ ಪಂಡ ಸತ್ಯತೆದ ಶಕ್ತಿ ಇತ್ತಿನಕುಲು ಸದಾ ನಾಟ್ಯ ಪಂಡ ಡ್ಯಾನ್ಸ್ ಮಲ್ತೊಂದುಪ್ಪುವೆರ್. ಏಪಲ ಬಾಡ್ದ್ ಪೋಪುಜೆರ್, ಬೇಜಾರ್ಡ್ ಉಪ್ಪುಜೆರ್, ಗಾಬರಿ ಆಪುಜೆರ್, ಬಲಹೀನ ಆದುಪ್ಪುಜೆರ್. ಅಕುಲು ಸದಾ ಖುಷಿಟ್ ನೃತ್ಯ ಮಲ್ತೊಂದುಪ್ಪುವೆರ್. ಶಕ್ತಿಶಾಲಿ ಆದುಪ್ಪುವೆರ್. ಅಕ್ಲೆಡ ಎದುರಿಸವನಂಚಿನ ಶಕ್ತಿ ಇಪ್ಪುಂಡು. ಸತ್ಯತೆ ಏಪಲ ಗದ್ದುಜಿ, ಅಚಲ ಆದುಪ್ಪುಂಡು. ಸತ್ಯತೆದ ದೋಣಿ ಗದ್ದುಂಡು ವಿನಃ ಮುರ್ಕುಜಿ ಪಂಡ ಸತ್ಯತೆದ ಶಕ್ತಿನ ಧಾರಣೆ ಮಲ್ಪುನಂಚಿನ ಆತ್ಮಲೇ ಮಹಾನೆರ್. ಸ್ಲೋಗನ್, ವ್ಯಸ್ತ ಆದುಪ್ಪುನ ಮನಸ್ಸು ಬುದ್ಧಿನ ಸೆಕೆಂಡ್ ಉಂತಾವನನೆ ಸರ್ವಶ್ರೇಷ್ಠ ಅಭ್ಯಾಸವಾದುಂಡು. ಅಚ್ಚ, ಓಂ.